ಸರಿಲ್ಸ್ ಕಿಚನ್ಗೆ ಯಾನ್ ಸರಿಲ್ ಮಲ್ಪುನ ಸೊಲ್ಮೆಲು ಇನ್ನಿತ ಸ್ಪೆಷಲ್ ವಿಡಿಯೋ ಕುಡ್ಲದ ಸ್ಟೈಲ್ ಬೊಂಡ ಸುಕ್ಕ ತೂಕ ಒಂದೇ ನಮ್ಮ ಎಂಚ ಮಲ್ಪುನ್ ಪಂದ ಅಂಡ್ ಐಟ್ ದುಂಬು ನಿಕ್ಕುಲು ಎನ್ನ ಚಾನಲ್ಗೆ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಡ್ಚಿ. ಶುರುಟು ನಮ್ಮ ಬೊಂಡಸ್ನ ಕ್ಲೀನ್ ಮಲ್ತದ್ದಿಯೋಡು ಅಂಚನೆ ಕಟ್ ಮಲ್ತದ ರಿಂಗ್ ಡಿಸೈನ್ ಇಜ್ಜಂಡ ಸ್ಕ್ವೇರ್ ಶೇಪ್ಲ ಕಟ್ ಮಲ್ತದ್ದಿಯೋಲಿ ಅಂಚನೆ ಐಕ್ ರಡ್ಡು ಬಗೆತ ಮುಂಚಿ ತಂದೆ ಅವತ್ತಂದೆ ಕೊತ್ತಂಬರಿ ಬೊಕ್ಕ ಮೆಂತೆ ಉಂದೇನು ನಮ್ಮ 1 ಟೀ ಸ್ಪೂನ್ ಎಣ್ಣೆ ಪಾಡ್ದು ಅವೇನು ಫ್ರೈ ಮಲ್ತದ ಗ್ರೈಂಡ್ ಮಲ್ಪುನಾಗ ಐಕ್ ನಮ್ಮ ಪುಳಿ ಬೊಕ್ಕ ಮಂಜಲ್ದ ಪುಡಿ ಸೇರ್ಪೋಡು ಒಂದು ಹತ್ತಂದೆ ಜೀರಿಗೆ ಬೊಕ್ಕ ಬೆಳ್ಳುಳ್ಳಿ ಅಂಚನೆ ತಾರೈ ಎಲ್ಲದ ತೊಂದೆ ಇತ್ತೆ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಡ್ ಐಕ್ ಫ್ರೈ ಮಲ್ತಿನ ಮುಂಚಿ ಕೊತ್ತಂಬರಿ ಮೆಂತೆ ಪಾಡ್ದು ಮಂಜಲ್ದ ಪುಡಿ ಬೊಕ್ಕ ಪುಳಿ ಪಾಡ್ದು ಒಂಚೂರು ನೀರು ಮೈತದು ಅವೇನು ಗ್ರೈಂಡ್ ಮಲ್ತದ್ದಿಯೋಡು ಫೈನ್ ಪೇಸ್ಟ್ ಆದ ಕೊಡವು ಪೇಸ್ಟ್ ರೆಡಿ ಉಂಡು ಇತ್ತೆ ಸುಕ್ಕ ಪನ್ನಾಗ ಒಂಜಿ ಸುಕ್ಕದ ಮಸಾಲಾಲ ಬೋಡು ಅಂಚಾದ ಮಿಕ್ಸಿ ಜಾರ್ಗ್ ಬೆಳ್ಳುಳ್ಳಿ ಅಂಚನೆ ಜೀರಿಗೆ ಪಾಡ್ದು ಅರ್ಧ ಈರುಳ್ಳಿ ಕಟ್ ಮಲ್ತದ್ ಪಾಡ್ದೆ ಉದಕ್ಕೆ ಫ್ರೆಶ್ ತಾರಾಯಿ ಪಾಡ್ದು ಅವೆನ್ ನಮ್ಮ ತರಿಯಾದ ಕಡೆಯೋಡು ಮುಲ್ಪ ನೀರು ಸೇರ್ಪಾರೆ ಇಜ್ಜಿ ಇತ್ತೆ ಒಂಜಿ ಮಣ್ಣದ ಬಿಸಲೆದೆ ತಂದು ಐಕ್ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ದು ನೀರುಳ್ಳಿನ ಫ್ರೈ ಮಲ್ಪೊಡು ಇದ್ರಲ್ಲಿ ಮಣ್ಣದ ಬಿಸಲೆ ಇಜ್ಜಂಡ ಓ ಪಾತ್ರೆ ಇಡ್ಲ ಮಲ್ಪೊಲಿ ಉದಕ್ಕೆ ಇತ್ತೆ ಯಾನ್ ಕಟ್ ಮಲ್ತಿನ ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ತುಂದುಲ್ಲೆ ಫ್ರೈ ಮಲ್ಪುನಾಗ ಐತೊಟ್ಟಿಗೆ ಬೇಸೊಪ್ಪುನ್ಲ ಸೇರ್ಪಾದ ಫ್ರೈ ಮಲ್ಪೊಡು ಬೇಸೊಪ್ಪು ಎಪ್ಪಲ ಸುಕ್ಕಗು ಬಾರಿ ಒಂಜಿ ಪರಿಮಳ ಅಂಚನೆ ಟೇಸ್ಟ್ ಲ ಕೊರ್ಪುಂಡು ನೀರುಳ್ಳಿನ ಒಂಜಿ ಲೈಟ್ ಬ್ರೌನ್ ಆಪುನ ಮುಟ್ಟ ಫ್ರೈ ಮಲ್ಪೊಡು ಬೊಡ್ಡಸ್ನ ಬೇತೆ ಬೇತೆ ರೀತಿಡ್ ಮಲ್ಪೇರು ಮುಲ್ಪ ಯಾನ ಒಂದೊಂಜಿ ಸುಕ್ಕ ಬಾರಿ ಶೋಕಾಪುನ ಒಂದೊಂಜಿ ಸುಕ್ಕ ಒಂದಿಗೆ ನಮ್ಮ ಇತ್ತೆ ಟೊಮೆಟೊಸ್ ಪಾಡ್ದು ಫ್ರೈ ಮಲ್ಪೊಡು ಇತ್ತೆ ಕ್ಲೀನ್ ಮಲ್ತದ್ದು ಕಟ್ ಮಲ್ತದ್ದು ದೀತಿನ ಬೊಂಡಾಸ್ನ ಸೇರ್ಪೋದು ಅಂಚನೆ ಐಕ್ ರುಚಿಗೆ ಬೋಡಾಯಿನಾತು ಉಪ್ಪುಲ ಸೇರ್ಪೋಡು ಮುಲ್ಪ ಯಾನ ಕಲ್ಲು ಉಪ್ಪು ದೆತ್ತೊಂದೆ ನಿಕ್ಕಲ್ ಬೋಡಂಡ ಪೊಡಿ ಉಪ್ಪುಲ ಯೂಸ್ ಮಲ್ಪೊಲಿ ಕುಡ್ಲದ ವನಸು ಪನ್ನಗ ಐಟ್ ಸುಕ್ಕ ಖಂಡಿತ ಉಪ್ಪುಂಡು ಅವು ಕೋರಿ ಸುಕ್ಕ ಉಪ್ಪಡು ಎಟ್ಟಿ ಸುಕ್ಕ ಉಪ್ಪಡು ಅಥವಾ ಬೊಂಡ ಸುಕ್ಕ ಅಂತೂ ಮಾತೆರೆಗ್ಲ ಮಸ್ತ್ ಜನಕ್ಕೊಂದು ಬಾರಿ ಇಷ್ಟ ಆಪುಂಡು. ಇತ್ತೆ ಬೊಂಡ ಸೊಂಜಿ ಅರ್ಧ ಬೇಂಡ್ ಪಂದ ಆನಗ ಒಂದಕ್ಕೆ ನಮ್ಮ ಕಡೆದ್ದೀತಿನ ಮುಂಚಿದ ಪೇಸ್ಟ್ನ ಪಾಡ್ದು ಮಿಕ್ಸ್ ಮಲ್ಪೋಡು ಪೇಸ್ಟ್ ಪಾಡಿ ಬೊಕ್ಕ ನಮ್ಮ ಹೈ ಫ್ಲೇಮ್ ಉಡು ಒಂದೇನು ಬೇಪೋಡು ಹೈ ಫ್ಲೇಮ್ ಉಡು ಬೇಪನಾಗ ಮಸಾಲ ಒಂಚೂರು ಗಟ್ಟಿ ಅದೆಲ್ಲ ಬರ್ಪುಂಡು ಇತ್ತೆ ಬೊಂಡಸ್ ಕಂಪ್ಲೀಟ್ ಆದ ಬೇಯ್ತದಿಂದ ಉಂದಿಕ್ ನಮ್ಮ ಕಡೆದ್ದೀತಿನ ತಾರಾಯಿನ ಸೇರ್ಪಾದ ಮಿಕ್ಸ್ ಮಲ್ಪೋಡು ಸುಕ್ಕ ಪನ್ನಾಗ ತಾರಾಯಿ ಪಾಡ್ನನೆ ಅವು ರುಚಿ ತಾರಾಯಿ ದೊಟ್ಟಿಗೆ ಬೇತೆ ಮಸಾಲ ಅವು ನನಲ ಐಕ್ ಮಸ್ತ್ ರುಚಿ ಕೊರ್ಪುಂಡು ತಾರಾಯಿ ಪಾಡ್ದು ಮಸ್ತ್ ಕೊಟ್ಟು ಅವೇನು ನಮ್ಮ ಬೇಪರ ಇಜ್ಜಿ ಒರಿದಿನ ತಾರಾಯಿಲ ಪಾಡ್ದು ಮುಂದಕ್ಕೆ ಮಿಕ್ಸ್ ಮಲ್ತದ ಇತ್ತೆ ಒಂಜಿ ಮುಚ್ಚಲ ಮುಚ್ಚಿದ ಅವೇನು ಒಂಜೆಡ್ 2 ನಿಮಿಷ ಅವೇನು ಹೈ ಫ್ಲೇಮ್ ಉಡೆ ಬೇಪಂಡ ಯಾವ್ ಇತ್ತೆ ಬಾರಿ ರುಚಿ ಆಯ್ನ ಕುಡ್ಲದ ಬಾರಿ ಫೇಮಸ್ ಆಯ್ನ ಬೊಂಡ ಸುಕ್ಕ ರೆಡಿ ಅಂಡ ನಿಕ್ಕುಲ ಉಂಡೆನು ಟ್ರೈ ಮಲ್ಪುಲೆ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ಖಂಡಿತ ತೆರಿಪಾಲೆ.